ಹಾಯ್ ಮಾತಿರಿಗ್ಲಾ ನಮಸ್ತೆ ಎಂಕುಲು ಉಡುಪಿ ಪಿದಾಡ್ದ D-MARTಗೆ ಇನ್ನು ನಾಲ್ನೇ ಸರಿ ಫೋನ್ಲ ನಾಲ್ನೇ ಸರಿ ಆಯ್ತಾ ವಿಡಿಯೋ ಮಲ್ತು ಡಿಲೀಟ್ ಮಾಡ್ದೆ ಇನಿ ಗ್ಯಾರಂಟಿ D-MART ಫುಲ್ ತೋಚೋ ಇನಿಕಲಿ ಓಕೆ ಬಾಯ್ ಹಾಯ್ ಎಂಕಲ್ಲ 2 ಜನ ಮಿಸ್ ಆಗ್ತೀರಿ ಉಡುಪಿಗೆ ಹೋರೆ Agul pura mana ya mak? Okay. Ini light ada kan ada breakfast mana paribat. Light ada. Bukan malah hotel buat malah pasti kita korte ya. Bukan. Itu kan ada bega banjir dalej bada untuk. Light ada cutin. Hi. Hi. What are you doing? Hotel. What do you want to eat? ಎಂತ ಮಾಡುದು ನೀನು ಎಂತ ಮಾಡುದು ನೀನು ಚಾ ಕುಡಿಲಿಕ್ಕೆ ಬಂದದ ಹೇಳ ಎಂತ ಮಾಡುದು ನೀನು ಎಂತ ತಿಂತಿ ಈಗ ಎಂತ She moves like an angel, feels like she don't got a care in her life. Diavolo bridge. D-MART
ఆ రౌండ్ ఉంది. పోదా తింపాని వేఫర్ అందు పోయి చాక్లెట్ సిరప్ రోజ్ సిరప్ రోజ్ సిరప్ స్ట్రాబెరీ ನಿಮಗೆ ಇಪ್ಪದ apple cider chili flakes tomato sauce lead tomato sauce ఉందేనా న్యూటెల్ అవే పీనట్ బటర్ ఎట్టావు న్యూటెల్ దాన్ని ఎత్తాను burcho బాబు చెప్పు ಕಲರ್ ಅಂಚನೆ ಸೇಮ್ ಎಂಕ್ ಲೈಕ್ ಬಿಡ್ಬೋದು ಸೇಮಾ ಹೋಗಿಪ್ಪು ಒಂದು ಸ್ಕಿಪ್ ಅಂತ ಡಾರ್ಕ್ ಬಾಬಾ ಸೇಮ್ ఉందా రైట్ ఉన్నావా చిన్న
ಅವು ಮಾತ್ರ ಅವು ಅಂಚನೆ ಉಂಡು ಕಪ್ 9 ಐದು ಕಿನ್ನ 79 99 100 ಇಲ್ಲ ಕಪ್ಪು ಒಳಗೆ ಕಪ್ಕೊಂಡು ಲೋಟ ಇಟ್ಕೊಳ್ಳಿ ಸ್ಟ್ರಿಕ್ಸ್ Floor 1. 40. ఎన్ని గిఫ్ట్లు బాబు ఎన్ని గిఫ్ట్లు ఇంత Ngadaple malla ya si gift tinggal hi materi papa camera engkau madam tu engkau lagi sulit ಪಪ್ಪನ ಒಂದಿತ್ತಿನರದಿ ಫೋನ್ ಪೇ ಮಲ್ಲ ಗ್ರೌಂಡ್ ಫ್ಲೋರ್ ಹಾಯ್ ಹಲೋ ಪಪ್ಪ ಪಾಡು गाड़ी कंपर ಇದೆ let's go ಓ ಬರ್ಸ ತೋದಿನ ಶಮ್ಮೆ ಅಪ್ಪು ಏನಲ್ಲಿ ಬೋರ್ಡ್ ಗೆದ್ದಲ್ಲ
ಮಸ್ಗೆ ಮರ್ಚ ನಾವು ಬಕ್ಕತೀನಿ ಮೌವೆ ಅವರಟ್ಟು ಬಂಜಾಯಿಗಲ್ಲ ಬಕ್ಕೆ ದಾಲ್ ಗೆದ್ದು ಜೀಪಾನ ಹೊಡ್ಚಿಂది ಐಸ್ ಕ್ರೀಮ್ ತಿನ್ಲಿ ಬಾಬಾ ವಂಚನೆ ಮತ್ತೆ ಗಟ್ಟಿ ಬರ್ತದೆ ಅಷ್ಟು ಉಂಡ ಒಂದು ಪಪ್ಪು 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 ಐಸ್ ಕ್ರೀಮ್ ಅಲ್ಲಿ ಬೋರ್ಡ್ ఉంది నాటక ಎಂಕಲ್ನ ಡಿ-ಮಾರ್ಟ್ ಪೂರ ಅದು ಡಿ-ಮಾರ್ಟ್ ಉಲ್ಟಾ ತೋಜು ಡಿ-ಮಾರ್ಟ್ ಪೂರ ಅದು ಐಸ್ ಕ್ರೀಮ್ ತಿನ್ನೋಂದು ಬರೋದು ಲಾಸ್ಟ್ ನಾನು ಇಲ್ಲ ಪುಟ್ಟು ಬಾಯ್ ಬಾಯ್ ಡಿ-ಮಾರ್ಟ್ ಉಲ್ಟಾ ತೋಜು ಅರಿಯೋಣ ಮಾನ ನೀನು ತಿನ್ನೋನಿಯಾ mana ini dino apa bye bye nikki buka baba yani rega ice cream gutturna shamya onas kutkorra nanne shamira ಐಸ್ ಕ್ರೀಮ್ ಕಾಲದ್ದು 2 ಗಂಟೆ ಗಾಯತ್ರಿ ಕಟ್ಟು ಈ ಶನಿವಾರ ವೆಜ್ ಗೊತ್ತು ಅನಸ್ ನಾಷ್ಟ ಮಾಡ್ತೀನಿ ಕಡೆ ಟೇಸ್ಟಿ ಜಾಬ್ 15 ರೂಪಾಯಿ ಬಕ್ಕೀರಿಗೆ ಏನು ಗೊತ್ತಿರಗು ಅಂತೀರ 15 ರೂಪಾಯಿ ಬರಲ್ಲ ಎಡ್ಡೆ ಬಲ್ತದ 25 ತಗೊಂಡು ಅಂದವಿ ಡಿ-ಮಾರ್ಟ್ ಬಾಯ್ ಬಾಯ್ ಮರಣ ಸುಭಾಷ್ ನಗರ ಉಂಟ ಬರ್ತಿದ್ದೀರ ಮೊಗಲ್ ಲವ್ವಿನಾ ಜನ ಇಷ್ಟೇ ಪಾಠ ಕಂಡು ನಮ್ಮ ಫೋನಾಗೆ ಡಿ-ಮಾರ್ಟ್ ಬಾಯ್ ಬಾಯ್ ನಾನೊಂದು ಸರಿ ಮಸ್ತ್ ದೊಡ್ಡ ಬಸ್ ಕೊಡೋದು ಸರಿ ಬರ್ಪ ಎಂಕುಲು ಡಿ-ಮಾರ್ಟ್ ಹಿಡ್ದು ಈತ್ ಶಾಪಿಂಗ್ ಮಲ್ದ ತುಲೆ ಒಂದು ಪೋವದ ಬಜ್ಜಿಲ್ ದಪ್ಪ ಬಜ್ಜಿಲ್ ಬೊಕ್ಕ ಚಪಾತಿ ಹಿಟ್ಟು ಒಂಜಿ ಬೊಕ್ಕ ಲಾಡ್ನಿ ಬಸಂಬೈದೆ ಬೊಕ್ಕ ಉರ್ದು ದಾಲ್ ಬೊಕ್ಕ ಒಂದು ಬಡಿ ಸೊಪ್ಪು ಬೊಕ್ಕ ಒಂದು ಕುಡುತ್ತ ಸಾರು ಮಾಡ್ತಾರೆ ಅಡಿ ಬೊಕ್ಕ ಜೀರಾ ಅಡಿ ಬೊಕ್ಕ ದಾಲ್ ಚಿಲ್ಲಿ ಪೌಡರ್ ಒಂದು ಟಾಟಾ ಸಾಲ್ಟ್ ಅಡಿ ಬೊಕ್ಕ ಒಂದೊಂಜಿ ಸ್ಪ್ರೇತ ಬಾಟಲ್ ಬೊಕ್ಕ ಒಂಜಿ ಟವಲ್ 2-3 ಟವಲ್ ಅಡಿ ಬೊಕ್ಕ ಸಕ್ಕರೆ 5 kg ಬೊಕ್ಕ ಡೆಟ್ಟಾಲ್ ಬೊಕ್ಕ ಒಂದು ಆಲ್ಮಂಡ್ ಆಯಿಲ್ ಅಡ್ ಬೊಕ್ಕ ಒಂದು ಪೆನ್ ಅಡ್ ಬೊಕ್ಕ ಬಿಸ್ಕಿಟ್ ಬುಕ್ಸು ಅಡ್ ಬೊಕ್ಕ ಟಿಫಿನ್ ಬಾಕ್ಸ್ ರಡ್ಡ್ ಬಾಟಲ್ ಅಡ್ ಬೊಕ್ಕ ಒಂತುಲೆ ಜೀನ್ಸ್ ಪ್ಯಾಂಟ್ ಒಂಜಿ ಇಂಕೊಂಜಿ ಜೀನ್ಸ್ ಪ್ಯಾಂಟ್ ಗಿತ್ಕೊರಿ ಬಾಬಾ ಮಸ್ತ್ ಲಾಯ್ಕೊಂಡು ಐದು ಬೊಕ್ಕ ಒಂದು ಶಾರ್ಟ್ ಪ್ಯಾಂಟ್ ಎರಡು ಮೂಜು ಶಾರ್ಟ್ ಪ್ಯಾಂಟ್ಲುಂಡು ಡೈಲಿ ಯೂಸ್ದ ಮಸ್ತ್ ಲಾಯ್ಕೊಂಡು ಕೊಂಚ ಐದು ಬೊಕ್ಕ ಒಂದು ಸಾಕ್ಸ್ ಸರ್ಫು ಬೊಕ್ಕ ಮನೆಗೆ ಬಿಸ್ಕಿಟ್ ಬೊಕ್ಕ ಒಂದು ಸ್ಟ್ರಾಬೆರಿ ಸಿರಪ್
ಪಕ್ಕ ಒಂದೊಂಜಿ ಶಂಟ್ ಐದು ಎಂದರು ಜೆಲೆಟಿನ್ ಬೊಕ್ಕ ಸನ್ ಸಿಲ್ಕ್ ಬೊಕ್ಕ ಎಂದದು ಪೀನಟ್ ಬಟರ್ಗೆ ಬೊಕ್ಕ ಪೆನ್ಸಿಲ್ ಪೆನ್ ಪೂರ ಜೋಕುಲ್ನ ಐಟಮ್ ಪೂರ ಜಾಸ್ತಿ ಇದೆ ಬೊಕ್ಕ ಒಂದು ಎಂಚಿನ ಟಾಪ್ ರ್ಯಾಮನ್ ಒಂದು ಕೊರಿಯನ್ದ ಮ್ಯಾಗಿಗೆ ನಮ್ಮ ಮಗಲ್ ನನಗೆ ಕೊರಿಯನ್ ಕೋರೆ ಅಂಚ ಅಲ್ತ ಫುಡ್ ತಿಂದರೆ ಸ್ಟಾರ್ಟ್ ಮಾಡ್ದದು ಬೊಕ್ಕ ಒಂದೊಂದು ಚಾಕ್ಲೇಟ್ ಉಂಟು ದುಂಬುದ ಪೆಪ್ಪರ್ ಮಿಟ್ಟೆ ಇಲ್ಲಿ ದುಂಬು ನಮ್ಮ ಕಿನ್ನೆಪ್ಪು ನಾವೊಂದು ಸಿಕ್ಕೊಂದಿತ್ತು ಆರೆಂಜ್ ಕಲರ್ ಅವು ತುಲೆಂಕುಲೀತ್ ಪೂರ ಡಿ-ಮಾರ್ಟ್ ಶಾಪಿಂಗ್ ಮಲ್ದ ನಿಗುಲ್ಲ ಪೋಲೆ ಮಸ್ತ್ ಚೀಪ್ ಉಂಡು ರೇಟ್ದೆಲ್ಲ ಹೈ ಇಜ್ಜಿ ನಿಗಲಿಗೆ ಒಂದು ಎನ್ನ ಡಿ-ಮಾರ್ಟ್ ಶಾಪಿಂಗ್ ಇಷ್ಟ ಉಂದೆನ್ನುವೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಬೊಕ ನಿಗುಲ್ಲ ಪೋಲೆ ಓಕೆ ನಾನು ನೆಕ್ಸ್ಟ್ ಕುಡೋರ ಕುಡೊಂಜಿ ಪೊಸತ್ ವ್ಲಾಗ್ ದೊಡ್ಡ ತಿಕ್ಕುವೆ ದಮ್ಟ ಬಾಯ್ ಟೇಕ್ ಕೇರ್.